ಐಶ್ವರ್ಯ ಒಳ್ಳೆಯಾ ಕಂಡೀರಿ ರೈಟ್ ರೈಟ್ ಕೈ ಅತಿ ರೇನ ಅಲ್ಪನ್ ಮೂಲ ಜಾಗಲ ಪುನಃ ಓಕೆ ಆರ್ ರೆಡಿ ಐಶ್ವರ್ಯ ಬಿಟ್ಲು ಬರನೇ ಹೋಗ್ತಿದೆ ಇಸ್ಕೊಳ್ತೀನಿ ಸಿ ಹಿಂಗೆ ಎಡದ್ದು ಹಿಂಗೆ ಎಡದ್ದು ಕರೆನೇ ಇಸ್ಕೊಳ್ತೀನಿ ನಾ ಸಿ ನೆಟ್ಟೆ ಯಾಂಡ ಒಂಚಿ ಪಾತ್ರ ಮಲ್ದ ಯಾನ್ ಎನ್ನ ಪಾತ್ರ ಮಲ್ದ ಬಣ್ಣಗ ಕೆಬಿಕೊಂಡ ಮಲ್ಪಿಗೇನು ಹೊರತು ನಾವು ಐತೆ ತೂಲೆ ದಿನಾಲ ಮಂಡೆ ದೆಕ್ಕುವ ರೈಜ್ಜ ದಿನಾಲ ದೆಕ್ಕೋಡ ಇರೋ ಒಂಜಿ ಬೈರಸ್ ಒಂಜಿ ರಡ್ಡು ಬೋಡ ಒಚ್ಚರ ಮೀನಗರ ದಿನ ನಾರ್ಮಲ್ ಕಾತೆನ್ನಾನೆ 14 ಒಟ್ಟು ಹಾಯ್ ಮಾತೇರಿ ನಮಸ್ಕಾರ ಇನ್ನೇಂಕಲ್ಲ ಡಿಟೆಕ್ಟಿವ್ ದಿವಾಕರ್ ನಾಲ್ನೇದಿಂತ ಶೂಟಿಂಗ್ ಲೊಕೇಶನ್ ಕಾರ್ಕಳ ತುಕ ಏರ್ಪುರ ಬೈದೆ ಶೂಟಿಂಗ್ ಸ್ವಲ್ಪ ಬಂದಿದೆ ಬೈಪಾಸ್ ಬನ್ನಿ ಬೈಪಾಸ್ ಸ್ವಲ್ಪ ಚೂರು ಲೆಫ್ಟ್ ತಿರುಗೋಡು ಸ್ವಲ್ಪ ಮಸೀದಿ ಆ ರೂಟ್ ಸರ್ತ ಬರ್ತಾರೆ ನಾನು ಸರ್ತ ಬಲೆ ಇಲ್ಲ ಅಲ್ಲೇ ಒಂದೇ ರೋಡ್ ಇಡೇಗಿ ಬರ್ ಅಗುಲ್ದೆ ಬರ್ಪೇರಿ ಮತ್ತು ಬರ್ಪರ್ನ ಬಲ್ಲಿ ಈಯಪ್ಪ ಬಿಡ್ಪ ಈಯಪ್ಪ ಬಿಡ್ಪ ಒಂದು ಬಂಡ್ರಾಬಿ ಒಂದು ಪಂಡ್ರಾಬ್ಜಿ ಅಂಚಾದ ವಿಡಿಯೋ ಬುಡಿಬೇಕ ಬಲ್ಲಿ ವಿಡಿಯೋ ಬಿಡುವ ಮೂಲೆಯರು ಭೂತಪ್ಪ ಇಲ್ಲದ ಲುಪ್ಪಿ ಐಕೆ ಅನ್ಬನ್ ಗುಂಟನಿಗೆ 8 ಬುದ್ಧಿ ಹತ್ತು ಇನಿ ಬೆಂಡೆಲ್ಲ ಕಂದು ಸೇರು ಇನಿ ಬೆಂಡೆಲ್ಲ ಕಂದು ಸೇರು ಇನ್ನಿಲ್ಲ ಕೆಟ್ಟವೆ ಅತಿ ಮೇರೇಂಜ್ ಮನ್ಪುಜಿ ಇರ್ತಿ ಬಾಯಿ ಬಿರಲ್ ದಿಂಡಲ್ ಹಾಕಿಜೇರು ಮೇರೆ ನೀರು ಕಪ್ಪು ಮಲ್ತಿ ನಿಂಚಲ ಅಲ್ಲಿ 3 ಸಾರಿ ಅತ್ತಿ 3 ಸಾರಿ ಬಲ್ದಿರ ಅಂಡಗಾಯ ಆತನೋಲ್ ಯಾನು ಧರ್ಮ ಬಿಟ್ಟು ತಿಂತೀನಿ ಐಟಿ ಎನ್ನ ಸೀನೆ ವೈಜ್ಯ ಐಟಿ ಪಂಡ ನಿಗುಲ್ ಬಗ್ಗೆ ದೆತ್ತಿನಲ್ಲ ಗೋಬುಜಿ ಸೆಕೆಂಡ್ ಕೊಟ್ಟು ಮಕ್ಕಳತ್ತು ಕಾಮಿಡಿ ಪಿರಾಡ್ದೇರು ಅಸಿಸ್ಟೆಂಟಾ ಇರ್ನಾ ಇರಗೇನ ಕುರುಡನ ರೋಲ್ ಉಂಟಾ ವಾ ದೊಂಬಿ ನಿನ್ನ ಮನೆ ನಿನ್ನ ತೆಲ್ಕೆತ್ತನ್ ಕೋಡೆತಿ ಒಂದೇ ಮೇಕಪ್ ದಾರ ಸಂತು ಒಂದೇ ಒಂದು ಮೇರೆ ಮೇಕಪ್ ದಾರ ಎಟ್ಟೇನು ಆಕ್ಟ್ ಉಂಡೇರಿ ಕೂಡ ಐಶ್ವರ್ಯ ಒಳ್ಳೆಯಾ ತೆಂಗುದು ಗುಲ್ದೀನಿ ಏರು ಏನಗೇನು ರೀ ಐಕೆ ಅವು ಮಣ್ಣತ್ತು ಫೀಲ್ಡ್ ಕಂಡೀರಿ ರೈಟ್ ರೈಟ್ ಕೈ ಅತಿ ರೇನ ಅಲ್ಪನ್ ಮೂಲ ಜಾಗಲ ಪುನಃ ಓಕೆ ಆರ್ ರೆಡಿ ಐಶ್ವರ್ಯ ಬಿಟ್ಲು ಈರೊಂದು ಇತ್ತಿನ ಟನ್
ಮತ್ತೆ ಈರೊಂದು ಇತ್ತಿನ ಇಟ್ಟಾಣ ಮಾರೆ ಹಾಂ ಪಿಕ್ಚರ್ ತೂತಿನ ಹತ್ತು ಮಲ್ದಿನ ಹಾಂ ತೂತಿನ ಹೀರು ತಮಿಳ್ದು ಒಂದು ಪಿಕ್ಚರ್ ತಾರ ஒரு காச்சம் 14 வட்டம் ಮಲ್ದಾರ ಹಾಂ ಆಯ್ತು ಜಿ ಹತ್ತು ಹಾಂ ಓ ಕಾಚೆನ್ನ 14 ಒಟ್ಟು ಈರು ದಾಲೆ ಜರ ಶೂಟ್ ಮಲ್ಪಾರೆ మీ సంత ಒಂಚಿ ಪಾರ್ ಬರ್ಪೇನು ಗೊತ್ತಾಪಿ ಮಾರ ಒಂಚಿ ಫಾನ್ ನಾನು ಬಕ್ಕ ಪೂರ ಆಯ್ಬೇಕು ನಿಗುಲು ಅಲ್ಪ ಇನ್ನು ಕುಂತಿನ ಮೇಲ್ಪೆ ಸೇಮ್ ಶಾಟ್ ಯಾಕಂದ್ರೆ ಹಂಗೆ ಬರ್ತಾರದ ಮೇನ ಸಜೆಷನ್ ಪಂಡ ಆರೆಂಕ್ ಹೊರ ತಿಕ್ಕೊಡತ್ತೆ ಬೈಕ್ ಇರೋಣ ಕೈ ಫುಲ್ ಮಾಡ್ತೀವಿ ಅಂಡ್ ಆರು ತಿಕ್ಕೊಡತ್ತೆ ಆಕ್ಷನ್ ಅಣ್ಣ ಇರ್ ಬೈಕ್ ಇದಲ್ಲೇ ಆಕೆ ತುಂಬ ಜಾಗ್ರತೆ ಎಲ್ಲ ಮಾರೆ ಇಂಚ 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 ಬತ್ತ ಓಡಿಪಾನಾಗ ಉಲ್ಟಾ ದಿವನು ಇಂಚ ಬಣ್ಣಗ ಆಕ್ಷನ್ ಅತ್ತೆ ಈರು ಕುದ್ಯತೆ ಈರ ಕುದ್ಯದನೆ ಬರ್ತೀನಿ ಶೂಟ್ ಸ್ಟಾರ್ಟ್ ಮಾಡ್ತಾರೆ ಮಾರೆ ಗಂಟೆ ಮುಟ್ಟ ಗಂಟೆ ಆರ್ಬೋರ್ಡ್ ಆರ್ಬೋರ್ಡ್ ಓಯ್ ಆರು ಇರೆ ಪೋರೆ ಮನಸ್ಸಿಜ್ಜಿ ಅತಿ ಈರು ಬಿಡ್ದು ಯಾರು ಬಿಡೋದಿಲ್ಲ ಕೋಡೆ ಕೋಡೆ ಕೆಲ ಮಂತದ್ದು ಅಜ್ಜಿ ಕೋಡೆ ಒರಿಯ ನಮ್ಮನೆ ತೆಲ್ಕೇತು ಜಿನ್ನಿ ತೆಲ್ಕೇತಿಲ್ಲ ಕೂಲಿ ಬಿಡ್ದು ಕೋಡೆ ಬೂಡ್ತೀನದ ಮಾರೆ ಅಗಲ್ ಭೂತ ಅಂತ ಬೋಡಿ ಯಾರು ಭೂತನೇ ಬೋಡಿ ನಿಮಗೆ ಅಯ್ಯಪ್ಪ ಪಗೇಳ್ ನಂಜಿ ಭೂತತ್ತು ಏರ್ ಮೇರ್ ಇದು ಪೊಡಿಗೇಡ ಇನ್ನು ಇರ ಪೊಡಿಗದೆ ಪಡ ಇಜ್ಜಿ ಮೇರ್ ಪೋಡಿ ಏರಿಯಾ ಪಾಪ ಅವು ನಮ್ಮ ನೆಂಜಿ ದಲ ಲಿಂಬೆ ಪುಲಿಯ ಬಂದಿರಿ ಮುಸುಂಬಿ ಅಂಕಲ್ ಬಾಬಾ ಬೆಂಡದ ಅಂಕಲ್ ಪೊಡಿ ಪೂರ ಖಾಲಿ ಬಂದು ದೀತು ಮಾರ ಸೀಂಟಿ ತುರ್ತಿ ಹೀರೋ ಅತ್ತ ಈರಂಜಿ ಏತ ತಿನ್ಪಾರ ಮಾರ ತಿನ್ರೆ ಎಂದೇ ಬೈದಾರ ಶೂಟಿಂಗ್ ಅಂದ ಮೂಜಿ ಇಡ್ಲಿ ತಿಂತಾನ ಮಾರ ನಾ ಜೀವತನ ಗೊತ್ತಾಗ ಮಾರ ಒಂಜಿ ಇಡ್ಲಿ ತಿನ್ಪಿನೇ ಬಂಗೋಲ ಮೂಜಿ ಆ ತಾಣ ಮೂಜಿ ಇಡ್ಲಿ ತಿನ್ಪಿಲಕ ತೋಜ್ಜ ಮಾರೆ
ಜೀವತ್ತು lagi benda tuh. Honda ಒಂದು ಪೂರ ಯಾರು ತಿಂದಿ ನಾನು Ati ijin liye tinne tundu. Ani tinpan neregla gotta buji. ಗೊತ್ತು ಮಾಡ್ಬಾರ್ದು ಅದು ಕಮ್ಮಿ ಮಾಡಿಯನ್ನು ಯಾರು ತಿಂತಿದ್ದಿ ಮಾರೆ Engala kunte koi. ಇದು ಯಾರು ಉಪವಾಸ ಇದೆ Ker. Boke kada rutti bori pura tinna. ಓ ಏನು ಗೊತ್ತಿಲ್ಲ Tiket bonda ya da. Pide depparane deppum. ಇದನ್ನು ಹೋಗು ಮಿತ್ತಿ ಇಲ್ಲಡ್ಕೇನು ಇರ್ಬೇಕ ಪೋಯ್ ಬೊಕ್ಕೇನಂದೆ ಪೋಯ್ ಬೊಕ್ಕ ಮಾತಿರ್ಲಕ್ಕೇನು ಇರು ಅಲ್ಲೋಡ್ ತಿತ್ತಲು ಮಾರೆ ಪಾತಿರೊಂತಲು ಲಿಫ್ಟಿ ಪಾಡೊಂದು ತಿರ್ಗೊಂತಲು ಅದ್ಯಾ ಒಂದು ಲಿಫ್ಟಿಗೆ ಹೋಗ್ಬಂದು ಪೆರಂಗಾಯಿ ತಿಂದೆಲ್ಲ ಬರ್ತೀವಿ ಬಲ್ತೀರಿ ಮಾರೆ ಪೆರಂಗಾಯಿ ಎಲ್ಲ ಬರ್ತಿದ್ಯಾ ಕಿಸ್ಕೊಳ್ತೀನಿ ಸಿ ಹಿಂಗೆ ಎಡಾದ್ಯೋ ಹಿಂಗೆ ಎಡಾದ್ಯೋ ಪೆರಂಗಾಯಿ ಕಿಸ್ಕೊಳ್ತೀನಿ ನೀನು ನಾಲ್ಕು ಸಿ ಓಯ್ ದೀಕ್ಷಕ ಬಲೆ ಓಯ್ ಇಲ್ಲೇ ಮಾರೆ ಇದೇನು ರೈಸ್ ಆಗ ಬಲೆ ಇಲ್ಲಿ ರೈಸ್ ಆಗಿದೆ ಅವೇನ ಮೂರು ಬತ್ತು ಕೂಡ ಲಿಫ್ಟಿಗೆ ಮಾಡೋದಿದ್ದೀನಿ ಹಾ ಅವೇ ಓಯ್ ಇಲ್ಲಿ ರೈಸ್ ಆಗ ಬಲೆ ಇದೆ ದೀಕ್ಷಕ ರೈಸ್ ಅಲ್ಲ ಮತ್ತೆ ನಿಮಗೆ ಕಟ್ಟಾಗೋ ನಮಸ್ತೆ ತಿಟ್ಟಿಗೆ ಬಲೆ ಎಂಜ ಮಾರೆ ನೀವು ಮನಸ್ಸಂದ ನಮಸ್ಕಾರ ನಾನು ಯತೀಶ್ ಪೂಜಾರಿ ಪಾತ್ರದಿಲ್ಲ ಎಂಗುಳಿತ ಡಿಟೆಕ್ಟಿವ್ ದಿವಾಕರ್ ಸಟ್ಟಿಡಿಲ್ಲ ಶೂಟಿಂಗ್ ಅವನು ಒಂಜಿ ಪೊರ್ಲಗಂಟದ ಕಥೆನು ವೆಬ್ ಸೀರೀಸ್ದ ಮೂಲಕ ಕೊರೊಂದಿದ್ದಾರೆ SPL ನಿರ್ದೇಶನ ಮಂತಂದಿದ್ದಾರೆ ಮಸ್ತ್ ಜನ ವರ್ಕ್ ಮಾಡಿದ್ದಾರೆ ನೇರ್ಲ ಒಂಜಿ ಆ್ಯಕ್ಟ್ ಮಾಡಿದ್ದಾರೆ ಐತೆ ಅಂಚನೆ ಡಿಟೆಕ್ಟಿವ್ ದಿವಾಕರ್ ಪನ್ಪಿನಟ್ಟು ಕಾಮಿಡಿಲುಂಡು ಥ್ರಿಲ್ಲರ್ಲುಂಡು ಸಸ್ಪೆನ್ಸ್ಲುಂಡು ಮಾತ ಒಂಜಿ ಪಾಯಸ ಬಂತಿರು ಒಂದು ಜಡ್ಡೆ ಮಿಕ್ಸರ್ ಇರಗಾಪುಜಿ ಓಯ್ ಇರಗಾಪುಜಿ ಮಿಕ್ಸರ್ ಪಾಡ್ನಾಗ ಅಂಚ ಒಂಜಿ ಪಾಯಸನ ರೆಡಿ ಮಾಡಿದೆ ಬಾರಿ ಶೋಕದ ಸಬ್ಜೆಕ್ಟ್ ನೆಟ್ಟೆ ಯಾಂಡ ಒಂಜಿ ಪಾತ್ರ ಮಾಡಿದೆ ಯಾನ್ ಎಣ್ಣೆ ಪಾತ್ರ ಮಾಡಿದೆ ಬಣ್ಣಗ ಕೆಬಿಕೊಂಡ ಮಲ್ತಿಗೇನು ಬರುತ್ತೆ ಅವು ಐತೆ ತೂಲೆ ಡಿಟೆಕ್ಟಿವ್ ದಿವಾಕರ್ ವೆಬ್ ಸೀರೀಸ್ ಆಯ್ನತ್ತು ಬೇಗ ನಿಕಲ್ನದ್ರು ಬರ್ರಂಡು ಮಾತಿರ್ನಲ್ಲ ಸಪೋರ್ಟ್ ತುಳುನಾಡ್ದ ಮಾತ ಜನಕಲ್ನ ಸಪೋರ್ಟ್ ಎಂಕಲ್ನ ಈ ಒಂಜಿ ಟೀಮ್ ಗುಪ್ಪಾಡು ಬಂದು ಕೇಳಂದ್ರು ಬೊಕ್ಕ ಮೇರೆ ಮೇರೆ ಏನೇ ನೆಟ್ಟೆ ರೋಲ್ ಮಲ್ದೆ ಮೇರೆ ಪಾಯಸ ಪಾಯಸ ಅನ್ನ ಚಾರ ಮಿಕ್ಸರ್ ಪಾಯಸ ಅಂಡೆ ಸ್ಕ್ರಿಪ್ಟ್ ಕೊರ್ಪೆ ನೆಟ್ ಮತ್ತೆ ಸ್ಕ್ರಿಪ್ಟ್ ಕೊರ್ಪೆ ಒಂದು ವೆಬ್ ಸೀರೀಸ್ ಯಾನ್ ಲೈಕ್ ಮಾಡ್ತಂದ್ರೆ ಕಿನ್ನ ಒಂಜಿ ಪಾತ್ರ ಮಾಡ್ತಂದ್ರೆ ನಾನು ನಿಕಲ ಸಪೋರ್ಟ್ ಪಾಡು ಪೂರ ತುಳುನಾಡು ಜನತೆ ನಿಕಲು ನೆನೆ ಒಂಜಿ ಗೆಂದಾದ ಕೊರಡೊಂದು ಕೇನಂದ್ರೆ ಅತಿ ರಿಂಚ ಕೂಜಲ್ ದಾನಿ ಬಿಡ್ತೀನಿ ಸ್ಟೈಲ್ ಅಂದು ಸ್ಟೈಲ್ ಬಣ್ಣ ಎನ್ನ ಕ್ರೇಜ್ ತಿನ್ನೆ ಬೈದಿನಿ ಮಲ್ದಿನ ಮಲ್ದಿನಿ ಅಲ್ಲ ಮಲ್ದಿನಿ ತುಕ ಅವರ ಕೂಜಲ್ ತಪ್ಪಲ್ಲಿ ಇರ ಮಜ್ಜನಕ ಒಂದು ಡೆಡ್ ಲಾಕ್ಸ್ ಅಂತೆ ಡೆಡ್ ಲಾಕ್ಸ್ ಶಿವನ ಅಂಡ್ ಮಸ್ತ್ ಜನ ಆಡಕ್ಕೆ ಏನು ಅವೇರ್ ಒಂದು ದಿನಾಲ ಮಂಡೆ ದೆಕ್ಕುವರ ಇಜ್ಜ ದಿನಾಲ ದೆಕ್ಕೋಡ ಇರ ಒಂಜಿ ಬೈರಸ್ ಒಂಜಿ ರಡ್ಡು ಬೋಡ ಒಚ್ಚರ ಮೀನಗರ ದಿನ ನಾರ್ಮಲ್ ಮೇಂಟೈನ್ ಲೈಕ್ ವರ್ಷ ಆಡದ ಗೊತ್ತಾಗ್ಬಿಟ್ಟು ಆಜರ್ ಶಾಣ ಇಂಚ ಕೂಜಲ್ ಬಿಡ್ರೆ ಬಾ ಗೊತ್ತಾಗ್ತವಾ ಅರಸಕ್ಕೆ ಇರ ಕೂಜಲ್ ತಪ್ಪಲೆ ಯಾವ ಮಾರೆ ಕೊಡು ಏತ್ ಇದೆ ಬಿಟ್ಟು ಬರ್ಕೊಂಡು ಅವು ಲಾಕ್ ಮಾಡಿದ್ದೀನಿ ಇದೆ ಬಿಟ್ಟು ಬರ್ಕೊಂಡು ಪೇನಾ ಪೂಜದೆ ಮೇಂಟೈನ್ ಆರ್1 ಪೂಜರ್ ಆಡ ಕಲಿತು ಇರು ರಡ್ಡು ಬಾತಿರ ನೋಡಿ ಇರು ಏಪಲ್ ಲಾಗಡ್ ಬಾತಿರ ಇರ್ನಿ ಬಾತಿರ್ಲಿ ರಡ್ಡ ಬನ್ನಿ ಬನ್ನಿ ಓಕೆ ನಿಕಲ್ನ ಮೋಕೆ ಬೊಕ್ಕ ಸಪೋರ್ಟ್ ಥ್ಯಾಂಕ್ ಯು ಸೊ ಮಚ್ Ikaw ang dalaga, ikaw yung prinsesa. Pag nawala ka pa nakakawalang gana, baby. Kaso lang wala na nga, pero alam ko na masaya ka na. Sa mundo ko wala nang makakagawa, makakatumbas na yung napadama. Salamat sa pag-ibig mo.